ಇನ್ನಿತ್ತ ಬ್ಲಾಗ್ ವಿಧಾನಸೌಧ ಬೆಂಗಳೂರು. ಸೊ ಆ ಥರದ್ದು ಈ ಥರಂಟ ಫುಲ್ಲು ನಿಗ್ಲೆ ರಂಜಿ ತೊಯ್ತದೆ ಇನ್ನೊಟ್ಟಿಗೆ ಬನ್ನಿ. ಹಲೋ ಫ್ರೆಂಡ್ಸ್, ಮಾತಾಡೋದು ನಮಸ್ಕಾರ. ಇನ್ನೇನು ವಿಧಾನಸೌಧ ಬರ್ತದೆ ತುಳೆಗೆ ಮತ್ತು ಮೆಟ್ರೋದ ಜತ್ತದ ಬರ್ತನೆ ಎದುರುಡು ತುಳೆಗೆ ಪೂರ ನಿಗ್ಲೆ ವಿಧಾನಸೌಧದ ವ್ಯೂ ತೀರದಿಕ್ಕು. ಸೊ ನಮ್ಮ ಇನ್ನು ಓಳು ದಾಯ್ತ ಬರೋ ಉಂಡು ತೂಕ ವಿಧಾನಸೌಧದ ಸಿಗ್ನಲ್ ಮುಲ್ಪದ ಪಕ್ಕ ನಿಗ್ಲೆಗೆ ಕರೆಕ್ಟೈನ ವ್ಯೂ ತೀರತಿಕ್ಕೊಂಡು ಇನ್ನು ಸಂಡೇ ಅವರ ಒಂತೆ ಟ್ರಾಫಿಕ್ ಒಂತೆ ಕಮ್ಮಿ ಉಂಡು ತುಳೆ. ಇದು നമുക്ക് ಆ ಸೈಡ್ಗೆ ಪೋಡಾಪುಡು ಬಂಡಾಪುಡು ಸಿಗ್ನಲ್ ತವರ ಸಿಗ್ನಲ್ ಒಂತಿಕ್ಕ ನಮ್ಮ ಅಂಚಿ ಪೋಡಾಪುಡು ತುಳತೆ ಸಿಗ್ನಲ್ ಉಂಡು. ಆ ಸೈಡ್ ಸಿಗ್ನಲ್ ಸ್ಟಾಪ್ ಆಯ್ಕೆ ನಮ್ಮ ಆ ಸೈಡ್ಗೆ പോയി ಮೂಲ ಅಂಚನೆ ಜನಕ್ಕಳು ಮಸ್ತ್ ಉಳ್ಳೇರು ತುಳೆ. ಕರ್ನಾಟಕದ ವಿಧಾನಸೌಧ ಉಂಡು ಮತ್ತೆ ಒಳಗಡೆ ಸಿಗ್ನಲ್ ಉಂಡು. ಸೊ ಫೋನ್ ಅಂಕಳ ನನಗೆ ಬೇಕಾ ಚೂರದೊಂದು ಅಂಡ ಗಾಡಿ ಬರ್ಕೊಂಡು ಕಸ್ತಿದ್ದು ತುಳೈತೆ. ಸಿಗ್ನಲ್ ಕಟ್ತದೆ ಉಳಾಯಿ ಬರ್ತ ತಲೆ ಫಸ್ಟ್ಗೆ ಮೂಲ ಎದುರು ಪೊರ್ಲದ ಗಾರ್ಡನ್ ಉಂಡು ಪರ ಮೂಲ ಜನಕ್ಕಳು ಬಲ ಸೆಲ್ಫಿ ಇರೋದು ತಂದಲ್ಲೇರು. ಈಟೆಗೆ ಬರೀರ ಮೆಟ್ರೋ ಸ್ಟೇಷನ್ ಉಂಡು. ಮೆಜೆಸ್ಟಿಕ್ ಡೈರೆಕ್ಟ್ ವಿಧಾನಸೌಧ ಮೆಟ್ರೋ ಸ್ಟೇಷನ್ ಪಂಡ ಅಲ್ಪ ಜಪ್ಪುಡು ಬೇರೆ ತುಳೆ ಅವಳು ಅಂಜಿ ಉಂಡು. ಮೂಳು ತುಳೆ ಎದುರುಡು ಜನಕ್ಕಳು ಫೋಟೋ ತೆತ್ತೊಂದುಲ್ಲೇರು. ಸೊ ಪಕ್ಕದಲ್ಪ ಕಬ್ಬನ್ ಪಾರ್ಕ್ಲುಂಡು ಎದುರುಡು ವಿಧಾನಸೌಧ. ಮಸ್ತ್ ಜನಕ್ಕಳು ಬರೋಂದುಲ್ಲೇರು. ಪೊರ್ಲದ ಗಾರ್ಡನ್ ಪೂರ ಮಂತಿದ್ದೇರು. ಊರ್ಲ ಚರ್ಮುರಿ ಮಂತದಲ್ಲೇರು ಒಂಥರ ಪೇರಳ ವ್ಯಾಪಾರ ಮಂತದಲ್ಲೇರು. ಜನಕ್ಕಡೆ ಮಾತ್ರ ಪಾರ್ಕ್ ಕಾಡು ಮಾಡಿರೋದು ಮೂಲ ವಿಡಿಬರ ಮಂತದಲ್ಲೇರು. ವಿಧಾನಸೌಧದ ಫುಲ್ಲು ಸುತ್ತ ಅದು ಈ ಸೈಡ್ ಉಂಟ ಬೈತ ಇಡೆಗೆ ಎಂಡ ಒಂದುಂಟು ಇಡೆಗೆ ಮತ್ತೆ ಒಂತೆ ಬರ್ತದಾನೆ ನಮ್ಮದು ಬ್ಲಾಗ್ ಮನ್ಪನಾಗ್ಲಿ ಬೊಕ್ಕ ಫೋಟೋಗ್ರಾಫರ್ನಾಗ್ಲಿ ಪೂರ ಜನ ಮಸ್ತ್ ಜನ ಉಳ್ಳಾರು. ಸೊ ಆಗ್ಲಿಗೆ ಡಿಸ್ಟರ್ಬ್ ಮಾಡ್ಬೋದು ಈ ಸೈಡೇ ಬರ್ಕ. ಫೈನಲ್ ಅದು ಇಡೆಗೆ ಎಂಡ ಆಡೆ ಬೆಂಗಳೂರದ ವಿಧಾನಸೌಧದ್ದು.
ಇದು ವಿಧಾನಸೌಧ ಎಂಕ್ಲ ಪೂರ ತೂಯ. ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪಳೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಪುವ ಎಂಕ್ಲ ತೂಂದುಪ್ಳೆ. ಬಾಯ್ ಬಾಯ್. ತೋಜಿ ನಾವು ಹೈಕೋರ್ಟ್ ಕರ್ನಾಟಕ ಹೈಕೋರ್ಟ್